ನನ್ನ ದುಂಬುಗು ಮೂಲು ಮಿತ್ತ ಚಾವಡಿಡೆ ಸೇರ್ದಿನಂಚಿತ್ತಿನ ಮಾತಾ ಬಿನ್ನೆರೆಗ್ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರು ಪುಸ್ತಕಲೇನು ಕೊರ್ದು ಸ್ವಾಗತ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲೆ. ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಜಾನಪದನು ದುಂಬು ಕೊನುಪುನ ಮಲ್ಲ ಜವಾಬ್ದಾರಿ ಜವನಿನ ನಮ್ಮ ಪುಗೆಲ್ಡು ಉಂಡು. ಅಕ್ಲಿಗ ಕರ್ತವ್ಯದ ಪ್ರಜ್ಞೆಯನ್ನು ಪುಟ್ಟಾಯರಾದ ಈ ಮಲ್ಲ ಉಚ್ಚಯನ ಆಯೋಜನೆ ಮಲ್ತೊಂದುಲ್ಲೇರು. ನನ್ನ ದುಂಬುಗು ವಿದ್ಯಾರ್ಥಿಗಳಿಗೆ ಬೋರ್ಡಾದ ಆಯೋಜನೆ ಮಲ್ತದಿನ ಇನಿತ ಈ ಸಮ್ಮೇಳನದ ಉದೀಪನನು ಮಲ್ಪುನ ಕಜ್ಜ. ಈ ಉಚ್ಚಯದ ಉದೀಪನನು ಮಲ್ಪೆರೆ ಪ್ರತಿಭಾವಂತರಾಯಿನ ಶ್ರೀ ವೆಂಕಟರಮಣ ಕಾಲೇಜು ಬಂಟ್ವಾಳ ಮುಂದೆತ್ತ ದ್ವಿತೀಯ ವರ್ಷದ BA ವಿದ್ಯಾರ್ಥಿ ಆಯ್ನಂಚಿನ ಶ್ರೀ ಹರ್ಷಿತ್ ಮೇರು ಉದೀಪನದ ಲೇಸಿಗೆ ದುಂಬು ಬರಡು ಪಂದ್ ಕೇನೊಂದುಲ್ಲ. ಅಂಚೆನೆ ದುಂಬಾತ ಮೆರೆಗ ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಮೆರೆಗ ಮಾನಾದಿಗೆ ಮಲ್ಪೊಡು ಪಂದ್ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಅಂಚನೆ PS ಎಡಪಡಿತಾಯ ಮೇರು ಕೈ ಜೋಡಾದ ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಮೇರಿನ ಒಟ್ಟಿಗೆ ಅಧ್ಯಕ್ಷತೆನ ವಹಿಸ ಹೊಂದಿತ್ತಿನಂಚಿತ ಅನನ್ಯ ಜೀವನ್ ಉಳ್ಳಾಲ ಅಂಚನೆ ಡಾಕ್ಟರ್ ಆಶೀಶ್ ಶೆಟ್ಟಿ ಮೆರೆಗಲ ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಶ್ರೀ ಹರ್ಷಿತ್ ಮೇರು ಶ್ರೀ ವೆಂಕಟರಮಣ ಕಾಲೇಜು ಬಂಟ್ವಾಳದ ದ್ವಿತೀಯ BA ವಿದ್ಯಾರ್ಥಿ ಆದ ಕಾಲೇಜು ಕಲಿಕೆದೊಟ್ಟಿಗೆ ಬೊಕ್ಕ ಸಾಂಸ್ಕೃತಿಕ ಕ್ಷೇತ್ರವುಳ್ಳ ಬಾರಿ ಮಲ್ಲ ಪುಗಾರ್ತೆ ಮೇರ್ನ ಈತಿ ಎಲ್ಯ ಪ್ರಯೋಡೆ ಇಂಚಿತ್ತಿ ಲೇಸಿದ ಉದೀಪನ ಮಲ್ಪುನ ಮೇರ್ನ ಭಾಗ್ಯ. ಮೆರೆನ ಕೈ ಸೇರ್ದಿನ ಈ ಉದೀಪನದ ಉಚ್ಚನೆಯ ಮೇರು ಯೂನಿವರ್ಸಿಟಿ ಮಟ್ಟದ ಕಬಡ್ಡಿ ಆಟಗಾರೆ ಅಂಚನೆ ತುಳು ರಸಪ್ರಶ್ನೆ ತುಳು ಸಾಹಿತ್ಯ ಸ್ಪರ್ಧೆಡು ಪಾಲು ಪಡೆದು ಇನಾಮು ಗೆಂದಿನಂಚಿನ ಒಂಜಿ ನಮ್ಮ ಅತಿಥಿ ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ನನ್ನ ದುಂಬುಗು ಅನನ್ಯ ಜೀವನ್ ಉಳ್ಳಾಲೆ ಇನ್ನಿತ್ತ ತುಳು ಉಚ್ಚಯನದ ಗುರ್ಕಾರ್ಮೇನು ವಯಸ್ಸೊಂದಿತ್ತಿನಂಚಿತ್ತಿನ ಅನನ್ಯ ಜೀವನ್ ಉಳ್ಳಾಲ್ ಗೋವಿಂದಾಸ್ ಕಾಲೇಜು ಸುರತ್ಕಲ್ ಮುಲ್ಪದ 2ನೇ ವರ್ಷದ BCA ವಿದ್ಯಾರ್ಥಿನಿಯಾದ ಮೇರು ಸುರತ್ಕಲ್ಡ್ JC ರೆಡ್ಡ ಅಧ್ಯಕ್ಷರು ಆದಲ ಇತ್ತದು ಇಂಬೇರ್ನ 7ನೇ ಪ್ರಾಯೋಡೆ ಮೇರು ನಮ್ಮ TV ದಕಲ್ನ ಪಟ್ಟಂಗ ಕಾರ್ಯಕ್ರಮಡು ಅತಿಥಿ ಆದ ಪಾಲು ಪಡೆದು ಅತ್ಯುತ್ತಮ ಕಾರ್ಯಕ್ರಮ ನಿರೂಪಕಿ ಪಂದಲ ಬೊಕ್ಕ ಮೂಜೆ ಸಲ NCC ಕ್ಯಾಂಪಡ್ ಪಾಲು ಪಡೆಯೊಂದಿರು. ಅಂಚನೆ ತುಳು ಸಾಹಿತ್ಯ ತುಳು ಕತೆ ತುಳು ಕಾದಂಬರಿಡು ತನ್ನ ಚಾತುರ್ಪನು ತೋಜ ಒಂದುಲ್ಲೇರು. ಅಂಚನೆ ಆಶೀಶ್ ಶೆಟ್ಟಿ ಮೆರೆಗಲ ಮಾನದಿಗೆ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲ ಚಿತ್ರಪಂಥದ ಉದ್ದೀಪನ ಮಲ್ಪೆರಪ್ಪುನಂಚಿತ್ತಿನ ಆಶೀಶ್ ಶೆಟ್ಟಿ. ಕೂಡ ಗೂಪೆದ ಒಂಜಿ ಚಿತ್ರಗು ಮೋನೆ ತೋಜ ಉಡು ಪಂದ್ ಕೇನೊಂದುಲ್ಲ. ನನ್ನ ದುಂಬುಗು ಲೇಸಿದ ಉದೀಪನ ಮಲ್ಪೊಡು ಪಂದ್ ಉದೀಪನದ ಗುರ್ಕಾರ್ಲ ಆಯ್ನಂಚಿನ ಹರ್ಷಿತ್ಗೆ ಮೆರೆಡ ಅಂಚನೆ ಮಿತ್ತ ಚಾವಡಿದ ಬಿನ್ನೆರೆಡ ಕೇನೊಂದುಲ್ಲೆ. ಕತ್ತಲೆನು ಕಳೆದು ಬೊಲ್ಪುದಂಚಿ ಅಧರ್ಮನು ಕರೆದು ಧರ್ಮದಂಚಿ
ನಮಕ್ ಸಾದಿ ತೋಜಾವುನಂಚಿತ್ತಿನ ಆ ಜ್ಯೋತಿಯೇ ಪರಂಜ್ಯೋತಿನ ಉದೀಪನ ಮಲ್ತೊಂದಿತ್ತಿನಂಚಿತ್ತ ಇನಿನ ಉದೀಪನದ ಗುರ್ಕಾರ್ಲು ಬಂದುಲೆ ಹಿರಿಯ ದೇವಲೋಕಡ್ ದೇವ ಕನ್ಯಾಕುಮಾರರ ಆಳಂದಿಪ್ಪುನ ಆ ಸಮಯಡ್ ಆ ಕಾಲಘಟ್ಟಡ್ ಆ ಲೋಕಡು ಮೂಡಾಯಿಡು ಸೂರ್ಯೆ ಪಡ್ಡಾಯಿಡು ಚಂದ್ರೆ ಓಲಗ ಆಪೆರಿಗೆ ಅಸ್ತಗ ಚಂದ್ರೆ ಉದಯಗ ಸೂರ್ಯ ತೆಂಕಾಯಿಡು ಸಿಲೇಂದ್ರರು ಬಡಕಾಯಿಡು ಬಾಲ್ಯನ ಕುಮಾರರು ನಾಲ್ ದಿಕ್ಕಡು ನಾಲ್ ದೇವರಿಗೆ ಮೂಜಿ ಲೋಕಡು ಮೂಜಿ ಸಾನ ಭೂತೊಲುಗೆ ಕಲ್ಲಡು ನಾಗೆಗೆ ಪುಂಚೊಡು ಸರ್ಪೆಗೆ ಸಾರ ಕಲ್ಲ ಅಸುರರು ದೇರ ಕಲ್ಲ ಬೆರ್ಮೆರು ಉದಯ ಆಪೆರು ಆ ಪೊರ್ಲ ನಾಡು ಇತ್ತಿನಂದಾಂಡ ಅವು ನಮ್ಮ ತುಳುವ ನಾಡಿಗೆ ಇಂಚಿತ್ತಿನ ತುಳುವ ನಾಡಿನ ನಡಪುನಂಚಿತ್ತಿನ ಕಡೀರ್ದ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಉದೀಪನ ಮಲ್ತಿನಂಚಿತ್ತಿನ ಶ್ರೀ ವೆಂಕಟರಮಣ ಕಾಲೇಜು ಬಂಟ್ವಾಳ ಮುಲ್ತ ಹರ್ಷಿತ್ ಮೇರು ಉದೀಪನದ ಪಾತೆರಡು ಪಂದು ಕೇನೊಂದುಲ್ಲೆ ಸತ್ತಿಗೆ ದಾತು ಮಲ್ಲೆ ಹರಿವಾಣದಾತು ಉರುಂಟು ಪನವು ದಾತು ಪೊರ್ಲು ತೀರ್ಥ ತುಳುವ ರಾಜ್ಯ ಬಾರಿ ಪೊರ್ಲು ತೋಜುಂಡುಗೆ ಪಂಜುರ್ಲಿ ಪಾಡ್ದ ನಡು ಈ ರೀತಿದ ನಮ್ಮ ತುಳುವ ನಾಡದ ವರ್ಣನೆ ನಮಗೆ ತೆರೆದು ಬರ್ಪಂಡು ಅಂದು ಬಂದುಳೆ ತುಳುನಾಡ ಪೊರ್ಲುನು ಪಾತೆರಡು ವರ್ಣನೆ ಮಲ್ಪರ ಸಾಧ್ಯ ಇಜ್ಜಿ ಪಿರಾಕದ ತುಳುವ ರಾಜ್ಯ ರಾಮೇಶ್ವರ ಗಡಿದ್ದು ನೀಲೇಶ್ವರ ಗಡಿಕ್ ನೀಲೇಶ್ವರ ಗಡಿಡ್ದು ತುಳುನಾಡ ಗಡಿಕ್ ಮೂಡಾಯಿ ಕುಡುಮ ಪಡ್ಡಾಯಿ ಪೈಯೊಳಿಗೆ ನಡುವ ಕಣಂದೂರಳಿಯೊಂದು ಪನ್ಪಾವೊಂದ ತುಳುವ ರಾಜ್ಯ 52 ಗಾವುದ ಅಂದು ಬಂದುಳೆ ತುಳುವ ರಾಜ್ಯ 52 ಗಾವುದಾಗ ಸೇರ್ದಿತ್ತನು ಪಣದು ನಮಕ್ ಈ ಪಾಡ್ದ ಗೊತ್ತಾಪನು ಇಂಚಿತ್ತಿ ತುಳುವ ರಾಜ್ಯ ಇನಿ ಒಡಿಪು ಕುಡ್ಲ ಕಾಸರೋಡು ಬಂದು ವಿಭಜನೆ ಆದಿತ್ತನಿಲ್ಲ ತುಳುವ ಸಂಸ್ಕೃತಿ ಜನಪದ ಆಚರಣೆ ತುಳುವ ಭಾಷೆ ನಮ್ಮನ ಮಾತ ಒಂಜೇ ಪನ್ಪನ ಭಾವನೆ ಬರ್ರೆ ಕಾರಣ ಆತಂಡು ತುಳುನಾಡದ ವಿಸ್ತಾರ ಇದೇ ಜಿಲ್ಲೆ ಶ್ರೀಮಿತ ಆದಿತ್ತಂಡಲ ತುಳು ಭಾಷೆದ ಜನಕಲು ಪ್ರಪಂಚದ ಮೂಲೆ ಮೂಲೆಡು ಉಲ್ಲೇರು ಅಂಚನೆ ತುಳುವ ಜನಕಲು ಓಲು ಪೋಂಡಲ ತುಳುವ ಸಂಸ್ಕೃತಿನ ಅಲ್ಪಲ್ಪ ಬಿರ್ಕೊಂದು ತುಳು ನೆಲತ ಕಮ್ಮೆನ್ನು ಲೋಕೋರ್ಮೆ ಪಟ್ಟೊಂದುಲ್ಲೇರು ಇಂದಕ್ಕೆ ಪಿದೈ ಊರು ನಡಪುನ ತುಳುತ ಬಗೆಟ್ ನಡಪುನ ಸಮ್ಮೇಳನಲು ಆಟಿಕೂಟಲು ಜನಪದ ಗೊಬ್ಬುಲೆ ಸಾಕ್ಷಿಯಾದುಂಡು ತುಳು ಭಾಷೆದ ಬಗ್ಗೆ ಪನಡಾಂಡ ಏತು ಪರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಲುದ ತಾಮಲೆ ಪಂಡಿಕೆ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕುಂಡು ಅಮೃತ ನೊರೆ ನೊರೆ ಪನ್ಪಿನ ಕೈಯಾರೆನ ಪಾತೆರದ ಹೊರಟು ತುಳು ಪಂಚ ದ್ರಾವಿಡ ಭಾಷೆಲೆಡು ವಂಚಿ ಅಂಚನೆ ತುಳು ಪಾತೆರನು ತಮಿಳುದಾತು ಪಿರಾಕದ ಭಾಷೆ ಪಂದಲ ಪನ್ಪೇರು ಆಂಡ ತುಳು ಭಾಷೆಡು ಬರದಿಪ್ಪನ ಸಾಹಿತ್ಯಲು ಒಂತೆ ತೆಕ್ಕಿನೆದ್ದವರ ತುಳು ಭಾಷೆ ಏತು ಪಿರಾಕಿದ ಪಂದ್ ಅಂದಾಜಿ ಮಲ್ಪೆರೆ ನಮಕ್ ಒಂತೆ ಬಂಗ ಆತಂಡು ಒಟ್ಟಾರೆ ಅದು ತುಪ್ಪುಂಡ ಜಾಗೆಡ್ದ ಜಾಗೆಗೆ ತುಳು ಪಾತೆರ್ನ ಶೈಲಿಡ್ಲ ಬದಲಾವಣೆ ಉಂಡು ಸುಮಾರು 20 ಲಕ್ಷ ಜನಗಳು ತುಳು ಭಾಷೆನ ಪಾತೆರೊಂದುಲ್ಲೇರ ಆಂಡಲ ಇನಿ ತುಳು ಎನ್ಮನೆ ಪರಿಚ್ಛೇದಾಗ ಸೇರ್ದಿಜಿ ಪನ್ಪುನೆಲ್ಲ ನಮ್ಮ ಇನಿ ಮೂಲು ಗಮನಿಸ ಓಡಾಪುಂಡು ಈಶಾನ್ಯ ರಾಜ್ಯದ ಭಾಷೆಲ ಇನ್ನು ಮಣಿಪುರಿ ದಂಚಿನ ಭಾಷೆಲ ಪಾತೆರ್ನಕುಲು ಕೇವಲ 15 ಲಕ್ಷ ಜನ ಇತ್ತೆರ್ನಲ್ಲ ಅವಿನಿ ಎನ್ಮನೆ ಪರಿಚಯದಾಗ ಸೇರ್ದನ್ನು ಪನ್ಪುಣೆ ನಮ್ಮ ಮೂಲೊಂಜಿ ತೆರೆಯೋ ನೋಡಾಪುಂಡು ತುಳು ಭಾಷೆ ಲೋಕರ್ಮೆ ಪುಗಡ್ತೆ ಪಡೆದಿತ್ತಂಡ್ಲ ತುಳು ಸಂಶೋಧನಾ ಕೇಂದ್ರಗಳನ್ನ ನಮಕ್ ಕೊರತೆ ಉಂಡು ಅಂಚನೆ ತುಳುತ ಬಗ್ಗೆ ಅಧ್ಯಯನ ಮಲ್ಪುಣ ಸಂಶೋಧಕರನ ಕೊರತೆಲ್ಲ ನಮಕ್ ಉಂಡು ಪನ್ಪುಣೆ ನಮ್ಮ ಮೂಲು ನೆನಪಿಸೋಡಾಪುಂಡು ಅಂಚನೆ ತುಳು ಭಾಷೆದ ಬಗೆಟ್ ಸಂಶೋಧನೆಲು ಆಂಡ ಮಾತ್ರ ತುಳು ಭಾಷೆ ಒರಿಯರ ಸಾಧ್ಯ ಅವು ದುಂಬುದ ಪೀಳಿಗೆಗೆ ನನ್ನಲಾತು ಆ ತುಳು ಭಾಷೆಡು ಸಾಹಿತ್ಯಲು ತಿಕ್ಕರ ಸಾಧ್ಯ ತುಳು ಅಕಾಡೆಮಿದ್ದು ಮಾತ್ರ ತುಳು ಭಾಷೆನ ಒರಿಪುನ ಬೇಲೆ ಮಲ್ಪರ ಸಾಧ್ಯ ಇಜ್ಜಿ ವಿದ್ಯಾರ್ಥಿಗಳ ಮನಸ್ಸು ತುಳು ಭಾಷೆದ ಬಗ್ಗೆ ಅಭಿಮಾನ ಪುಟ್ಟೊಡು ಅವೇ ಕಿಂಚಿತ್ತಿನ ಸಮ್ಮೇಳನ ನಡಪೊಡು ಖಾಲಿ ಸಮ್ಮೇಳನ ಪುದರ್ಗ ನಡತಂಡ ಪ್ರಯೋಜನ ಇಜ್ಜಿ ಅವೆಡ್ದು ನಮ್ಮ ತುಳುತ ಬಗ್ಗೆ ಮಾತೆರೆಗ್ಲ ತುಳು ಭಾಷೆದ ವಿಚಾರಗಳನ್ನು ತೆರಿಪಾದು ತುಳು ಭಾಷೆದ ಪೊಲಬುನು ಬಿರ್ಕುಲಕ ನಮ್ಮ ಮಾತೆರ್ಲ ಮಲ್ಪೊಡು ಪಣದು ಈ ವೇದಿಕೆದ ಮೂಲಕ ಯಾನಪ್ಪನಂದುಲ್ಲ ಅಂಚನೆ ಅಪಗ ಮಾತ್ರ ನಮ್ಮ ತುಳು ಭಾಷೆ ಒರಿಯರ ಸಾಧ್ಯ ತುಳು ಭಾಷೆಗೆ ಸ್ವಂತ ಲಿಪಿ ಉಂಡು ಪಣದು ಹೆಚ್ಚಿನ ಜನಕ್ಲೆ ಗೊತ್ತೇ ಇಪ್ಪಂದು ಆಂಡ ಉಚಿತ ವಿಚಾರದಾದ ಪಂಡ ಇನಿ ತುಳು ಭಾಷೆದ ಲಿಪಿಲ ಮಸ್ತ್ ಜನಪ್ರಿಯತೆ ಗಳಿಸ ಒಂದುಂಡು ನಮ್ಮ
ಊರುಡು ತುಪ್ಪ ಬೋರ್ಡುಲು ತುಳುಟು ಬರೊಂದುಂಡು ಅಂಚನೆ ಜನಪದ ಕಾರ್ಯಕ್ರಮದ ಲೆಪ್ಪೋಲೆಲು ಪೂರ ತುಳುಟು ಬರೊಂದಿಪ್ಪುನ ಮೂಲಕ ತುಳು ಭಾಷೆಗ್ಲ ತುಳು ಲಿಪಿಕ್ಲ ಒಂಜಿ ಎಡ್ಡೆ ರೀತಿಯ ಮಾನ್ಯತೆ ತಿಕ್ಕೊಂಡು ಪನ್ಪುನೆ ನಮ್ಮ ಮುಲು ನೆನಪುಡಾಪುಂಡು ಅಂಚನೆ ಕರಿನ ವರ್ಷ ಸುಮಾರು 17 ಜೋಕುಲು 10ನೇ ತರಗತಿದ ಪರೀಕ್ಷೆಡು ತುಳುನು ತೃತೀಯ ಭಾಷೆ ಆದ ತೊಂದು 100ಕ್ಕೆ 100 ಫಲಿತಾಂಶ ಪಡೆದೇರು ಪನ್ಪುನಲ್ಲ ನಮಕ್ ತುಳುಕು ಪೆರ್ಮೆದ ವಿಷಯ ಆಪುಂಡು ಬಂದುಳೆ. ನನ್ನ ದುಂಬುಗು ಈ ವೇದಿಕೆಡು ಚಿತ್ರಕಲೆ ಪಂಥದ ಉದೀಪನನ್ನು ಮಲ್ಪೊಡು ಪಂದು ಆಶೀಶ್ ಶೆಟ್ಟಿ ಮೇರೆಡ ಕೇನೊಂದುಲ್ಲ. ಆಶೀಶ್ ಶೆಟ್ಟಿ ಮೇರೆಗೆ ಇನಿ ಪರೀಕ್ಷೆ ಇಪ್ಪುನೆರ್ದ ಅವರ ಮೇರು ಚಿತ್ರಕಲೆ ಪಂಥದ ಉದೀಪನ ಮಲ್ತದು ವೇದಿಕೆರ್ದು ದುಂಪೋ ಒಂದುಲ್ಲೇರು.